ಪೂರಕ್ಲೆಗ್ಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊಂಡೊಂದುಲ್ಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಿನಗುಲು ಸಬ್ಸ್ಕ್ರೈಬ್ ಮಲ್ತ್ ಎತ್ತ ಬರಿಟಿತ್ತಿನ ಬೆಲ್ ಬಟನ್ ಆಲ್ ಪಂದ್ ಪ್ರೆಸ್ ಮಲ್ಪುಲೆ. ನಿಗಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಪೂರ ಶೇರ್ ಮಲ್ಪುಲೆ. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ತ್ ಅಭಿಪ್ರಾಯ ಪನ್ಲೆ. ಇತ್ತೆ ನಮ ಪರ್ಂದ್ಡ್ ಒಂಜಿ ಜ್ಯೂಸ್ ಮಲ್ಪುಗ ಮಸ್ತ್ ಸುಲಭ. ಮುಲ್ಪ ಯಾನ್ ಕದೋಳಿ ಪರ್ಂದ್ ದೆತೊಂದೆ. ಉಂದೆನ್ ಇತ್ತೆ ಚೋಲಿ ದೆತ್ತುಲೆ ಇಂಚ ಕಟ್ ಮಲ್ತ್ದ್ ಪತೊಂದು ಬತ್ತೆ. ಅವೆನ್ ಇತ್ತೆ ನಮ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡ್ಗ. ತುಲೆ ಇಂಚ ಮಿಕ್ಸಿ ಜಾರ್ ಪಾಡ್ದು ಐಕ್ ಒಂತೆ ಸಕ್ಕರೆ, ಉಂದು ನಮ ಕದೋಳಿ ಪರ್ಂದ್ ದೆತೊಂದ ಅಂಚ ಅವು ಚೀಪೆ ಉಂಡು. ಐಕ್ ಒಂತೆ ಸಕ್ಕರೆ ತುಲೆ ಈತ್ ಒರಿಂಡು ರಡ್ಡೆ ಚಮಚದಾತ್ ಸಕ್ಕರೆ ಪಾಡಿಯೆ. ನೇಂದ್ರ ಪರ್ಂದ್ಲ ದೆತೊನೊಲಿ ಐಕಾಂಡ ಒಂತೆ ಜಾಸ್ತಿ ಸಕ್ಕರೆ ಬೋಡಾಪುಂಡು. ಇತ್ತೆ ತುಲೆ ಯಾನೊಂದು ಪೇರ್ನ್ ಒಂತೆ ಒಂಜಿ ಬಟ್ಟಲಿಗ್ ಮೈತ್ದ್ ಅವೆನ್ ಫ್ರಿಜ್ಡ್ ದೀದಿತ್ತೆ, ಡೀಪ್ ಫ್ರಿಜ್ಡ್. ಅವಿಂಚ ಗಟ್ಟಿ ಆಪುಂಡು. ಅವೆನ್ ಇತ್ತೆ ತುಂಡು ಮಲ್ತ್ದ್ ನಮ ಈ ಜ್ಯೂಸುಗು ಪಾಡೊಡು. ಇಂಚ ಮಲ್ತ್ಂಡ ಜ್ಯೂಸ್ ಮಸ್ತ್ ಶೋಕ್ ಆದ್ ಬರ್ಪುಂಡು, ಒಂಜಿ ಕ್ರೀಮ್ ಆದ್ ಬರ್ಪುಂಡು. ಪರಿಯರೆಲ ಮಸ್ತ್ ಖುಷಿ ಆಪುಂಡು. ನಿಗುಲು ಖಂಡಿತವರ ಇಂಚ ಟ್ರೈ ಮಲ್ಪುಲೆ. ಉಂದು ಪೇರುನು ನಮ ಒಂಜಿ ಅಗಾಲದ ಪ್ಲೇಟೆಡ್ ಪಾಡ್ದ್ ಡೀಪ್ ಫ್ರಿಜ್ಡ್ ದೀಂಡ ಆಂಡ್. ಒಂಜಿ ಗಂಟೆ ಒಂಜರೆ ಗಂಟೆ ಬುಡ್ದು ಉಂದು ಈತ್ ಗಟ್ಟಿ ಆವನಗ ಅವೆನ್ ನಮ ಇಂಚ ಜ್ಯೂಸುಗು ಒವ್ವೇ ಜ್ಯೂಸುಗು ಪಾಡ್ಂಡ ಮಸ್ತ್ ಒಂಜಿ ಕ್ರೀಮ್ ಆದ್ ಬರ್ಪುಂಡು. ನಮ್ಮ ಜ್ಯೂಸು ಪರಿಯರೆಲ ಖುಷಿ ಆಪುಂಡು. ಇತ್ತೆ ತುಲೆ ಯಾನ್ ಮುಲ್ಪ ಅವೆನ್ ಪೂರ ಮಿಕ್ಸಿ ಜಾರ್ ಪಾಡ್ದ್ ಹಾಕಿನ ಒಂತೆ ಐಸ್ ಕ್ಯೂಬ್ ಪಾಡೊಂದುಲ್ಲೆ. ಅವೆನ್ ಇತ್ತೆ ಸಣ್ಣ ಕಡೆದ್ ಪತರ್ಕ. ತುಲೆ ಒಂದಿತ್ತೆ ಸಣ್ಣ ಆಂಡ್. ಒಂದೆತ್ತ ಒಂಜಿ ಟೆಕ್ಸ್ಚರ್ ತುಲೆ ಏತ್ ಕ್ರೀಮ್ ಆದ್ ಬೈದ್ಂಡ್ ಮಸ್ತ್ ಶೋಕ್ ಆಪುಂಡು. ದಪ್ಪಲ ಈತೆ ಯಾವು ನಿಗಲೆ ಮಸ್ತ್ ದಪ್ಪ ಪರಿಯರೆ ಎಡ್ಡೆ ಆಪುಜಿ, ಮೀಡಿಯಮ್ ದಪ್ಪ. ಉಂದೆನ್ ಇತ್ತೆ ತುಲೆ ಆರಾಮೊಡು ಒಂಜಿ 4 ಜನ ಆರಾಮೊಡು ಪರೊಲಿ ಆತ್ ಜ್ಯೂಸ್ ಆಪುಂಡು. ಉಂದೆನ್ ಇತ್ತೆ ನಮ ಒಂಜಿ ಗ್ಲಾಸ್ಗ್ ಮೈಪುಗ. ತುಲೆ ಇಂಚ ಐತ ಟೆಕ್ಸ್ಚರ್ ತುಲೆ ಏತ್ ಸೋಕ್ ಆದ್ ಕ್ರೀಮ್ ಆದ್ ಬೈದ್ಂಡ್ ಮಸ್ತ್ ಖುಷಿ ಆಪುಂಡು ಪರಿಯರೆಲ. ಇತ್ತೆ ಮಸ್ತ್ ಶೆಕೆಲ ಉಂಡು. ಈ ಶೆಕೆಕ್ ಇಂಚ ಜ್ಯೂಸ್ ಮಲ್ತ್ ಕೊರಂಡ ಏರೆಗ್ ಇಷ್ಟ ಆಪುಜಿ, ಪೂರಗ್ಲೆಲ ಇಷ್ಟ ಆಪುಂಡು. ಅಂಚನೆ ಈ ಜ್ಯೂಸು ಆರೋಗ್ಯಗ್ಲ ಎಡ್ಡೆ. ಸಪೂರ ಇತ್ತಿನಗಲು ಉಂದೆನ್ ಡೈಲಿ ಪರ್ಂಡ ತೋರಲ ಆಪೆರ್. ತುಲೆ ಐಕ್ ಯಾನ್ ಮೇಲ್ಗ್ ಒಂತೆ ಪರ್ಂದ್ನ್ ತುಂಡು ಮಲ್ತಿದಿತ್ತೆ ಅವೆನ್ ಪಾಡ್ಯೆ. ಅವು ಜಸ್ಟ್ ನಮಕ್ ಒಂಜಿ ಗಾರ್ನಿಷ್ಗೋಸ್ಕರ ಅವು ಪಾಡೊಡುಂದ ಇಜ್ಜಿ, ಪಾಡ್ದಲ ಪರೊಲಿ. ಇತ್ತೆ ಉಂದು ತುಲೆ ನಮ್ಮ ಪರ್ಂದ್ದ ಜ್ಯೂಸ್ ರೆಡಿ ಆಂಡ್. ನಿಕುಲು ಮೈಸೂರು ಪರ್ಂದ್ ಒಂಜಿ ಬೊಡ್ದು ಬೇತೆ ಒವು ಪರ್ಂದ್ ಪಾಡ್ದಲ ಮಲ್ಪೊಲಿ. ತುಲೆ ನೇಂದ್ರ ಪಂಡ ಐಕ್ ಒಂತೆ ಸಕ್ಕರೆ ಜಾಸ್ತಿ ಪಾಡೊಡು ಆತೆ. ತುಲೆ ನಮ್ಮ ಜ್ಯೂಸ್ ಏತ್ ಕ್ರೀಮ್ ಆದ್ ಬೈದ್ಂಡ್ ಮಸ್ತ್ ಖುಷಿ ಆಪುಂಡು. ನಿಕುಲು ಖಂಡಿತ ಈ ಶೆಕೆಕ್ ಇಂಚ ಮಲ್ತ್ ಪರ್ಲೆ, ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ. ಅಂಚನೆ ಕುಡೊರ ಪನೊಂದುಲ್ಲೆ, ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ನಮ್ಮ ಫೇಸ್ಬುಕ್ ಪೇಜ್ನ್ಲ ಫಾಲೋ ಮಲ್ಪುಲೆ. ಮಾತೆರೆಗ್ಲ ಮಸ್ತ್ ಧನ್ಯವಾದ.